ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಪೋನುಲ್ಲ ಇನಿ ಬೊಲ್ಪುಲ್ಪಿ ಗುಡ್ಡೆ ಪೋನುಲ್ಲ ಇನಿ ಚೆಕ್ ಚಾಬ್ರ ಪಡ್ದು ಪಿದಾಡ್ನೆ ನೆಟ್ವರ್ಕ್ ನಾಡೊಂದು ಯಾನ್ ತುಳಸಿ ಕೋಡೆ ಮಾಮಿ ಮಂಜಲ್ ತೀರ್ಥ ಗಟ್ಟಿ ಮಂತಿತ್ತೇರು ಅವೇನು ತಿನಿಯರಲ್ಲಿ ಇತ್ತೀರು. ಅಂಚ ಎಂಕ್ಲು ಗುಡ್ಡೆಗೆ ಅಲ್ಪ ಪೂರ ಪೋತು ನೆಟ್ವರ್ಕ್ ನಾಡ್ದು ಕಾಲ್ ಮಂತದು ಇತ್ತೆ ಬತ್ತದ ಮಂಜಲ್ ತೀರ್ಥ ಗಟ್ಟಿ ತಿನ್ನೋದುಲ್ಲ. ತುಳಸಿಲ ಬತ್ತಲ್ಲ ಒಟ್ಟಿಗೆ. ಅಂಚ ಅಂಚನೆ ಕುಲು ಒಂದು ಚೂರು ವಿಡಿಯೋ ತುಳಸಿಗೆ ಊರು ಅವನುಂಡು ಎಂಕ್ಲು ಇನ್ನು ಪಿತಾಟ್ನಾಕ್ಲುಂಡು ಐದೊಮ್ಮೆ ಎಂಕ್ಲೆ ಹೊರ ಪೇಟೆ ಬೋದು ಬರೋಡು. ಎಂಕ್ಲು ಪೇಂಟೆ ಬಿದಡಿಯ ಮೀನು ಕೊನಾರೆ ಇನಿ ಎಂಕ್ಲು ಇಲ್ಲಡೆ ಪೋಪುನ ಅಂಚ ಬಯ್ಯಾಗ ಚೆಕ್ ಕಲ್ ಚಾಲು ಬಿಡ್ಲೆಪ್ಪು ಅಂಚ ಮೀನು ಪಾತೊಂದು ಬರ್ಕಾಂದು ಮಧ್ಯಾಹ್ನದ ವನಸ್ಸಿಗೆ ಮೀನು ಪತಾರಿಯಾರೆ ಬೊಕ್ಕೊರ ಡ್ಯಾಮು ಪೋಡೊಂದುಂಡು. ಡ್ಯಾಮು ಪೋರ ತಿಕ್ಕುನಜ್ಜ ಗೊತ್ತುಜ್ಜಿ ಪಿದಾರ್ದ ಪೋದು ಬರ್ಪುನೆ. ಫ್ರೆಂಡ್ಸ್, ಡ್ಯಾಮ್ ದಡೆ ಎತ್ತಿ ಎಂಕುಲು ತುಲೆ ದಂಡಣೆ ಮುಚ್ಚಿ ಯಾನ್ ಮಂತೊಂದುಲ್ಲ. ಈ ಬೊಕ್ಕ ಲಾಸ್ಟ್ ಅವಳು ಇಂಕ ತಿಕ್ಕ ಜಿನ್ನ. ಗಟ್ಟಿ ಬತ್ತು ಮೊಬೈಲ್ ಕಾಲ್. ದಾಲ ಅಂದು ಇಂದೆ ನಾನ ಎಂಕ್ ತೋಜುನೆ ಡ್ಯಾಮ್ ತೋಜುನೆ ಯಾನ್ ಇಂಚನೆ ಬಿಡ ನೋಡತ್ತೆ. ಏತ್ ಮೀನುಂಡು ತುಳು, ಮಲ್ಲ ಮಲ್ಲ ಮೀನು. ಎಂಕ್ಲು ಬೇಗ ಬರೋಡು ನೆನ್ಯ ಐನಾತ್ ಬೇಗ ಬತ್ತ ಆಂಡಲ ಎಂಕ್ಲೆಗ್ ಕೆಲವು ಮೀನು ತಿಕ್ಕುಜಿ. ತಿಕ್ಕಿನೇನು ನಾಲಿಲ್ಲಡೆ ಮಾತೆರೆಗ್ಲ ಪತ್ತೊಂದು ಪೋಯ. ಅಲ್ಪ ಪೋದು ಎಂಜಾಯ್ ಮಲ್ತ ಎಂಕುಲು. ಮೀನು ಪೂರ ದೆತ್ತೊಂದು ಮೀನು ದೆತ್ತೊಂದು ಅದು ದೈತನ ಒಂಜಿ ಪರ್ಚೇಸ್ ಪೋರೆಂಡು ಪಂಡಲ್ ಲಾವಣ್ಯ ಮಾಮನ ಮಗಲ್. ಅಂಚ ಪೋವೊಂದುಲ್ಲ. ಓಡೆ ಪೋಪುನ ಎಂಕ್ ಗೊತ್ತಾಯಿನೇ ಬೊಕ್ಕ ನಿಕುಲ್ಲ ತೂಲೆ ಎಂಕುಲು ಓಡೆಗ್ ಪೋಪ ಅಂದ್. ಫಸ್ಟ್ ಎಂಕಲ ಓಡೆಗಿಂದೆ ಗೊತ್ತಾತಜಿ, ಬೊಕ್ಕ ಗೊತ್ತಾಯಿನಿ ಮೀನು ದೆತ್ತೊಂದು ದೈತನ ಪರ್ಚೇಸ್. ಎಂಕ್ಲು ಮೀನು ಪೂರ ದೆತ್ತೊಂದಿತ್ತೆ ಒಂಜಿ ಅಂಗಡಿಗೆ ಪೂರ ಪೋವೊಂದುಲ್ಲ ಮಾತೆರ್ಲ. ದಾದ ಅಂಗಡಿಗೆ ಗೊತ್ತು ಜಾಕ ಬೆರಿಯೆ ಪೋಪುಜಿ ಎಂಕಲ್ಲ ಓಡೆಗಿಂದ ಗೊತ್ತಿಜ್ಜಿ. ಓಡೆಗಪ್ಪ ಮಾವನ ಮಗಲ್ ಲೆತ್ತೊಂದು ಪೋಪಲ ನಿನ್ನೆ ತೂನಾಗ ಇಡೇಗೆ ತೂಲೆ ಓಡೆಗೆ ಬತ್ತ ಅಂದ್ ಎಂಕುಲು. ಡ್ರೆಸ್ ಅಂಗಡಿ ಬತ್ತ ಎಂಕುಲು. ಮುಲ್ಪ ಸುಮಾರು ಡ್ರೆಸ್ ನಾಡಿಯ ಬೇತೆ ಎಂಕ್ಲೆಗ್ ಒಲ್ಪಲ ಶಾಪ್ ತಿಕ್ಕುಜಿ. ಇಂದು ಒಂಜಿ ಡ್ರೆಸ್ದ ಶಾಪ್ ತಿಕ್ಕುಂಡು. ಯಾನ್ ಅಲ್ ಓಡೆಗ್ ಲೆತ್ತೊಂದು ಪೋಪಲ್ ಅಂದ್ ನೆನೆತೊಂದೆ ತೂನಗ ಡ್ರೆಸ್ ಶಾಪ್. ಬೊಕ ಜೋಕ್ಲೆಗ್ ಡ್ರೆಸ್ ಪೂರ ನಾಡ್ದು ದೆತ್ತುದು ಕೊರಿಯಲ್. ಒವು ಶೂಟ್ ಆಪುಂಡು, ಒವು ಶೂಟ್ ಆಪುಂಡು. ಯಾನ್ ಒವು ಮಾತ ಡ್ರೆಸ್ ದೆತ್ತೆ ಪಂಡದ್ ಎಂಕ್ ಎಂಕ್ಲೆಗ್ ದಾಯ್ತ ಮಾತ ದೆತ್ತ್ ಕೊರಿಯಲ್ ಅಂದ್ ಯಾನ್ ನೆಕ್ಸ್ಟ್ ವೀಡಿಯೋಡು ತೋಜ್ಪಾವೆ. ಮೂಲು ಆತ್ ಮಲ್ಲ ಕ್ಲಿಯರ್ ಆದ್ ಮಂತುಜಿ. ನೆಕ್ಸ್ಟ್ ನೆಕ್ಸ್ಟ್ ಎಂಕ್ಲು ಫ್ರೂಟ್ಸ್ ದ ಅಂಗಡಿಗ್ ಪೋಯ. ಫ್ರೆಂಡ್ಸ್, ಪೂರ ದೆತ್ತೊಂದಾನ ಮೀನು ಡ್ರೆಸ್ ಅವು ಇಂದನ ಪೂರ ನನ್ನ ಪಿದಾಡಿ ಎಂಕುಲು. ಮೆಗ್ಗೆನಕ್ಲು ಐಸ್ ಕ್ರೀಮ್ ದೆಪ್ಪರೆ ಪೋತೀರ. ಅಂಚ ಇತ್ತೆ ಐಸ್ ಕ್ರೀಮ್ ತಿನ್ನೋಡು ಕಟ್ ಮಾಡ್ತಾನೆ ಜೋಕುಲ್ದುಲೆ. ಮುಲ್ಪ ಬಿಸ್ಕಿಟ್ ತಿನ್ನೊಂದುಲ್ಲೇರು. ಬಿಸ್ಕಿಟ್, ಕ್ರೀಮ್ ಬಿಸ್ಕಿಟ್ ಸೂಪರ್ ದಾ ಎಂಚಿನ ಸೂಪರ್ ಬಿಸ್ಕಿಟ್. ಎನ್ನ ಮಗೆ ಎಂಕ್ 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 ಪನೊಂದುಲ್ಲೆ. ನಾನೈತೆ ಮೀನು ಸುಮಾರು ಬಗೆ ದೆತ್ತೊಂದ ಮೀನು ಸಜ್ಜೆ ಅನ್ಪುನ ಕಾರ್ಯಕ್ರಮ ಹೋದಾವಡು. 1.5 ಸರ. 1.5 ಸಾವಿರದ ಮೀನು ದಾದ ಮೀನು ಹೊರ ಪೂರ ಪೋದು ಫೋಟೋ ದೆಪ್ಪೋಡು ಬೊಕ ಪಾಡೋಡು ಎಂಕುಲು ದೆತ್ತನ ಮೀನು. ಐಸ್ ಕ್ರೀಮ್, ಐಸ್ ಕ್ರೀಮ್ ಅರ್ಧ ತಿಂದದಾಯಕ ಎಂಕ್ ಐಸ್ ಕ್ರೀಮ್ ನೆನಪಾಯ್ತು. ವೀಡಿಯೋ ಅಂತಾರೆ ಐಸ್ ಕ್ರೀಮ್ ದೆತ್ತೊಂಡ್ರೆ ಹೋಗ್ತಿರ್ದು ಬಂತೆ ಐಸ್ ಕ್ರೀಮ್ ತಿನ್ನಾಗ ಬಂತು. ಅಂಚ ಒಂಜಿ ಫ್ಯಾಮಿಲಿ ಪ್ಯಾಕ್ಲ ಹೊಂಟಿರು ಬನ್ನಾಗ ಫೋಟೋ ಏನಂಚ ಅಜ್ಜಿ ನಾಳೆ ಡೇಜ್. ಇತ್ತೆ ಎಂಕುಲು ಅಂಚಿ ಪೋದು ರಿಟರ್ನ್ ಬತ್ತ ಡ್ಯಾಮ್ ದಡಿಗ್. ಇತ್ತೆ ಡ್ಯಾಮ್ ದಲ್ಪ ಜಪ್ಪೊಡು ನೆನೆತ್ತ ತೂವರೆ ಅಂದ್. ಆತನಾಗ ಮಸ್ತ್ ಲೇಟ್ ಆದಿತ್ತುಂಡು. ಬೊಕ ಕಜಿಪು ಪೂರ ಆವೊಡು ಇತ್ತುಂಡು. ಮೀನು ಸುಮಾರು ಬಗೆ ಇತ್ತುಂಡು. ಕಜಿಪು ಆವೊಡು ಪಂಡುದು ಬೇಗ ಬೇಗ ಎಂಕುಲು ಪೋಯ ಬೊಡ್ಚಿ ಜಪ್ಪುನು ಪಂಡೆ. ಅಂಚ ಪೋದು ಮೀನು ಪೂರ ಸಜ್ಜೆ ಅನ್ಪೆರೆ ರೆಡಿ ಮಂತ್ ತೂಲೆ ಪೂರ ಅಕ್ಲ ಅಕ್ಲ ಸೆಟ್ನ್ ಕೊನೊಯೆರ್. ಅಂಚನೆ ಮೀನು ಮುಲ್ಪ ಫ್ರೈ ಮಂತೊಂದುಲ್ಲೆರ್. ಫ್ರೈ ಮನ್ಪರೆ ದೀತೆರ್. ಕೆಲವು ಮೀನು ಫ್ರೈ ಮಂತ, ಕೆಲವು ಮೀನು ಫ್ರೈ ಮಂತೊಂದುಲ್ಲ. ಪೂರ ರೆಡಿಯಾದ್ ಒಣಸುಗು ಕುಲ್ಲಿಯ. ತೂಲೆ ಏತ್ ಬಗೆ ಮೀನು, ಏತ್ ಬಗೆ. ತಿಂದು ತಿಂದು ಲಾಸ್ಟಿಗ್ ಬೊಡಿತು ಪೋತುಂಡು. ಯಾನ್ ಫುಲ್ಲು ಡಯಟ್ ಇತ್ತೆ. ಇಲ್ಲಡೆ ಪೋಯಕ ಡಯಟ್ ಫುಲ್ಲು ಪೋಂಡು. ದಾಯೆ ಪಂಡ ಮಾಮಿನಕ್ಲು ನೆರ್ಪೆರ್ ಡಯಟ್ ಗುಂಡ್ಲೆ ಪಂಡ. ಐಕೋಸ್ಕರ ಅಕಲ್ ಮಂತುರು ತಿನ್ಪುನೆ. ಫ್ರೆಂಡ್ಸ್, ಎಂಕ್ ತೂಲೆ ಪೋಪುನ ಕ್ಲೀನಿ ಬಾಕಿ ಮೂಲು ಪಟ್ಟಂಗ ಓದೊಂದುಲ್ಲ ಕುಲ್ಲೊಂದು. ನನ್ನ ಎಲ್ಲೆ ಬೊಲ್ಪು ಬೇಗ ಬಿದಾಡ್ನೆ. ಮೆಗ್ಗೆವರಿ ಜೋಕ್ಲೆಗ್ ಗೊಬ್ಬ ಉಲ್ಲೆ ರಡ್ಡ್ ಜನ ಅಕ್ಲ. ತೂಲೆ ಕುಲೋಂದು ಕುತ್ತುಕುಲು. ಫ್ರೆಂಡ್ಸ್, ಏನ್ ಪಿದಾಡಿಯೆ ಬೊಲ್ಪುಲ್ಪಗೆ ಬೇಗ ಪಿದಾಡಿಯೆ. ಮೆಗ್ಗೆ ಬುಡ್ದು ಅರ್ಪೆಗೆ ನಾನು ಅಂಚ ಬೊಕ ಅಲ್ಪಡ್ದೊಕ್ಕ ಒಂಜಿ ಗಾಡಿ ಉಂಡು. ಅಂಚ ಅಲ್ಪಡ್ದೊಕ್ಕ ಇಲ್ಲಡೆ ಪೋಯಿಂದುಲ್ಲೆ. ಸರಿಯಪ್ಪಗ ಏನು ತುಕ ಇಲ್ಲಡೆ ಪೋಯಕ ಒಂಜ ವಿಡಿಯೋ ಮನ್ಪೆ ಇಜ್ಜಿಂಡ ಗೊತ್ತುಜಿ. ಮಸ್ತ್ ಬಿಸಿ ಇಪ್ಪೇನೆ ತುಕ ಇಡೆ ಪೋದಾಯ್ಕ ದಾದ ಮತ್ತೆ ಆಪುನ ಮಾಮಿನಕಲ್ ಪೂರ ಬಿನ್ನೆರ್ಲಕ ಓತೇರು. ಅಂಚ ಎಂಕುಲು ಎಂಕುಲು ಬಿದಾಡೊಂದು ಬಿದಾಡಿಯ. ಇಲ್ಲಾಡ್ದು ಸೀದಾ ಬೊಲ್ಪ ಬೊಲ್ಪುಗೆ ಪಿದಾಡ್ದು ಬತ್ತಿನ ಚಾ ಪರಿಯರೆ ತಿಕ್ಕದಿಜ್ಜಾಂಡ್. ಅಂಚ ಬೀಚ್ ರೋಡ್ಡು ಮಸಾಲೆ ದೋಸೆ ತಿಂಡ. ಮಸಾಲೆ ದೋಸೆ ತಿಂದು ನೆಕ್ಸ್ಟ್ ಎಂಕ್ಲೆಗ್ ಎನ್ನ ಊರುಗ್ ಬರ್ಪುನ ಒಂಜಿ ಗಾಡಿ ಇತ್ತು ಇಂಚಿ ಬರ್ಪುನ. ಅಂಚ ಅವೇ ಗಾಡಿಡ್ ಯಾನ್ ಬತ್ತೆ. ಕಾರ್ ಇತ್ತುಂಡು ಪಂಡ ಎಂಕ್ಲ್ನ ಪೆರ್ಲದ. ಅಂಚ ಐಟೆ ಬತ್ತೆ ಐಟ್ ಕುಲೊಂದು ಬರೋಂದುಲ್ಲ ಯಾನ್ ಜೋಕುಲು ಪೂರ. ಅಂಚ ನೆಕ್ಸ್ಟ್ ಅಂಚ ಕಲ್ಲಡ್ಕ ಎತ್ತೊಂದು ಬತ್ತ. ಕಲ್ಲಡ್ಕಡ್ ರೋಡ್ ಪೂರ ತೂದನಗ ಮಂಡೆ ಎಚ್ಚಾರೆ ಸುರು ಆಪುಂಡು. ಪಂಡ ರೋಡ್ದ ಬೇಲೆನೇ ನನಲ ನಡತೊಂದುಂಡು ಸರಿ ಆವೊಂದಿಜ್ಜಿ. ಪಂಡ ಐಕ್ ಆತೇ ರಿಸ್ಕ್ ಇಪ್ಪು. ಏಪ ಏತ್ ವರ್ಷ ಆಪುಂಡ ಗೊತ್ತುಜ್ಜಿ ನೆತ್ತ ಬೇಲೆ ಆನಗ ಬೇಲೆ ಮಲ್ತೊಂದೇ ಉಲ್ಲೆರ್ ಎಂಕುಲು. ಏತ್ ಸತಿ ಬತ್ತ ಆತ್ ಸತಿ ಒಂಜಿ ವೀಡಿಯೋ ಮನ್ಪರೆಲ ಆವೊಂದಿಜ್ಜಿ ತೂಲೆ ಏತ್ ಮೊಬೈಲ್ ಶೇಕ್ ಆಪುಂಡು ಪಂಡದ್. ಅಂಚ ಮಸ್ತ್ ತೂಲೆ ಮುಲ್ಪ ಈತ್ ಪೂರ ಆತುಂಡು. ಬರ್ಸ ಬತ್ತುಂಡಂತೂ ನೆಟೆ ಪೋವೆರೆನೆ ಆಪುಜಿ ಮಾತೆರೆಗ್ಲ ಗೊತ್ತಿಪ್ಪು. ಮಸ್ತ್ ಜನ ರೀಲ್ಸ್ ಪೂರ ಪಾಡ್ದ್ ನೆಟೆದ ಪಾಡುವೆರ್. ಯಾನ್ ರೀಲ್ಸ್ ಪೂರ ಪಾಡ್ಯೆರೆ ಪೋಪುಜಿ. ಅಂಚ ವೀಡಿಯೋಡೆ ಸುಮಾರು ಸತಿ ಯಾನ್ ಪಾಡ್ದೆ ಬರ್ಸ ಬನ್ನಗಲ ಬರ್ಸ ಇಜ್ಜಂದಿನ ಅಪಗಲ ಐಟ್ ನಿಕುಲು ತೋದಿಪ್ಪರ್. ಯಾನ್ ನೆಟ್ ಮನದಾನಿ ಎಂಕುಲು ಪೇಟೆ ಪೋದಿತ್ತ ಒಂಜಿ ಕರತ್ತ ಅಂಗಡಿಗ್ ಅಲ್ಪದ ವೀಡಿಯೋಲ ಪಾಡ್ದೆ ನಿಕುಲು ತೂವೊಂದು ಪೋಲೆ. ಸೂಪರ್ ಸೂಪರ್ ಖಾರ ಪೂರ ಉಂಡು. ಪೈಸೆ ಪಾಡ್ನಾಗೆ ಏನಂತ ಜಸ್ಟ್ ಪತ್ತುನೇ ಇಜ್ಜಿ. ಕೋಲ ಅಂಡಲ ಕೈ ರೇಟ್ ಪೂರ ಐಟ್ ಐಟ್ ಬರೈದು. ಹೊಸತ್ ಅಂಗಡಿ ಐತೆ ಓಪನ್ ಆಯ್ನೆ. ಹೊಸತ್ ಮನಿಯ ಪೆರ್ಲಾಡ್ ಓಪನ್ ಆಯ್ನೆ. ಪಂಚಾಯತಿ ರೋಡ್ ಓಪನ್ ಅಂಚಿ ಸೂಪರ್ ಉಂಡು. ಲ್ಯಾಂಪ್ ರಡ್ಡು ನಮೂನೆ ಉಂಡು ತುಲಿ. ತುಲೆ ಎಂಚ ಪೂರ ಮಲ್ಪೊಡೊಂದು ಆರು ಪಣೊಂದುಲ್ಲೆರ್. ಅಡ್ಡೆ ಇಂಚ ಇಂಚ ಮಂತನೆ ಇಂಚ ಇಂಚ ಆಪುಂಡು. ನಿಕುಲು ಒಲ್ಪರ್ದಿ ಎಂದು ಕೊನಪನೆ ಇದು ಪಾರ್ಸ್. ಹಾಂ ಹಾಂ ಹಾಂ. ಎಣ್ಣೆ ಬಾರ್ದು ಎಣ್ಣೆ ಬಾರ್ದು. ಹಾಂ ಹಾಂ ಹಾಂ. ಓ ನೆಟ್ಟೊಂದು ಬತ್ತಿದೀಪುನ್ಗೆ ತುಳಸಿ ಅಟ್ಟೆಗ್ ಯಾನ್ ಲ್ಯಾಂಪ್ ನೆಂದಿನಿ ಪಂಡ ದುಂಬುದ ಕಾಲದ ಲ್ಯಾಂಪ್ ಪೂರ ಸೂಪರ್ ಉಂಡು ಐಸ. ಮಲ್ಲ ರೇಟ್ ಇಜ್ಜಿ 100 ರೂಪಾಯ. ಹಾ 100 ರೂಪಾಯಿ ಮಸ್ತ್. ಜೋಕ್ಲೆಗ ಅಂಡ ಜೋಕ್ಲಾಗ ಐಟ್ ಒಂಜೇ ದಿನಕ್ಕ ಪಾಟ್ ಬ್ರೆಡ್ ಉಂಡು 200 ರೂಪಾಯಿಗೆ ಪಾಟ್ ತಿಕ್ಕೊಂಡು 350 ದಿಕ್ಕೇಲು.